ಹರಿ ಓಂ ಎಂಚಲ್ಲರು ಮಾತೆಲ್ಲ ಯಾನ್ ಸೌಖ್ಯಲ್ಲ ನಿಗುಲ ಸೌಖ್ಯಲ್ಲರಂದಿನ್ನುವೆ ವಿಷಯದಾದ ಪಂಡ ಯಾನೊಂಜಿ ಗಾನ ವೈಭವಕ್ಕೆ ಪೋವೊಂದುಲ್ಲೆ ಪಂಡ ಯಕ್ಷಗಾನ ಅತ್ತು ತಾಳಮದ್ದಲೆ ಆದಿಪ್ಪೋಡು ಗಂಟೆ ಐತೆ ಆಜಾರೆ ಆತುಂಡು ಹಸ್ಬೆಂಡ್ 7 ಗಂಟೆಗೆ ಬರ್ಪೆ ಬಂದಿರು. ಸೊ ಎನ್ನ ಬೇಲೆ 5:30ಗೆ ಆದಿತ್ತುಂಡು. ಒಂಚೂರು ಮೊಬೈಲ್ ತೋದ್ಕುಲ್ಲೆ ಒಂಚೂರು ಪೋದು ಜಾಸ್ತಿ ಆಂಡ್ ಅರ್ಧ ಗಂಟೆ ಆಂಡ್ ಸೊ ಇತ್ತೆ ಮೀದ್ ಬತ್ತೆ ಅದಗನೆ ಪಾರ್ಸೆಲ್ದಾಗ ಕಾಲ್ ಬತ್ತುಂಡು. ತೂಪೆ ದಾದ ಅಂದ್ರೆ ಹೆಚ್ಚಿನ ಅಂಶ ಒಂದು ವಾಲ್ ಹುಕ್ಸ್ ಆದಿಪ್ಪೋಡು ಯಾನು ಎಲ್ಲ ಅನ್ಬಾಕ್ಸ್ ಮಲ್ಪೇವೆ ನೀನು ಇದರ ಬೊಕ್ಕ ನೀನು ಟೈಮ್ ಇತ್ತನ ಮಲ್ಪೆ. ಸೊ ನಾನು ಅರ್ಧ ಗಂಟೆ ಉಂಡು ಮಗೆ ಜೈದೆ ಇತ್ತು ಯಾನ್ ಫಸ್ಟ್ ರೆಡಿ ಆದು ನೆಕ್ಸ್ಟ್ ಆಯನ್ ಪಿದಾಡ್ಪಾವೆ ಆರಿ ಏಲ್ಪಂಡ ಏಲಾರೇ ಹಾಪುಂಡು ಜಸ್ಟ್ ಅವರ ಪೋದು ತೂದು ಬರ್ಪುನೊಂದು ಉನಸಿತ್ತು ಉನಸ್ ಮಲ್ದು ಬರ್ಪ ಒಂದು ಕೋಡೆದ ಮದುವೆ ಇತ್ತುಂಡದ ಐತ ಇನಿ ಒಂದು ಫಂಕ್ಷನ್ ಮಧ್ಯಾಹ್ನ ರಿಸೆಪ್ಷನ್ ಆಗೋಲ್ಲ ಇಲ್ಲಡಿತ್ತಂಡು. ಬಟ್ ಇನಿ ಬೈಯಾಗ ಮುಲ್ಪ ಹಬೆ ಮದುವೆನ ಹಾಲಿಡೇ ಇನಿ ಗಾನ ವೈಭವ ಅಂದು ಹೆಚ್ಚಿನ ಅಂಶ ತಾಳಮದ್ದಲೆ ಆದಿಪ್ಪಡು ಅಂಚೆನ್ ಪೋಂದುಲ್ಲೆ. ಸೊ ಒಂದೇನೋ ಡ್ರೆಸ್ ಇತ್ತು ಏನು ಪಾಡುವೆ ಮುಲುಂಡು ಸರ್ದ ವಾಲ್ ಹುಕ್ಕು ಒಂದು ಐತ ಬೇಸ್ ಬೊಕ್ಕ ಒಂದು ಹುಕ್ಕು ಇಂಚಿನ 10 ಬೈದಂಡು ಮೂಲುಂಡುತ್ತಲೆ ಒಂದು 5 ಸೆಟ್ ಮೂಲುಂಡು ಬೊಕ್ಕ 5 ಸೆಟ್ ಏನು ಓಪನ್ ಮಾಡಿದೆ ಎಂಕೋ ಮೇನ್ ಪಂಡ ನಾನು ರಿಂಗ್ ಲೈಟ್ ಹ್ಯಾಂಗ್ ಮಲ್ಪರ ಹಾಪುಂಡ ತೂಡು ಎಂಕ ರಿಂಗ್ ಲೈಟ್ ಉಂಡತ ಅವೇನು ಎಂಕ್ ಬೇತ ಓಲ್ದಿಂಡಲ್ಲ ಎನ್ನ ಮಗೆ ಅವೇನು ಒಯ್ತು ಪಾಡುವೆ ಹಾಲು ಮಲ್ಪೆ. ಸೊ ಹೆಂಗೆ ಕೈಗೆ ಬೋಡದೆ ನಾನು ನಾನು ಬುಕ್ ಮಲ್ದೀನಿ ಎಂದು ಪಂಡ ಒಂಚೂರು ಹುಕ್ ಒಂಚೂರು ಅಗಲ ಉಂಡು ತುಲೆ ಐಕ್ ಬೋಡದೇನು ಬುಕ್ ಮಲ್ದೀನಿ ತೂಡು ಬೊಕ್ಕ ಏನಿಲ್ಲ ನಮಗೆ ಕಾಣಿ ಹಾಕೊಡಂದಿಜ್ಜಿ ಎಂಚೆಪ್ಪುಂಡು ನೀನು ಇಂಚ ಅಂಟ ಅಂಡ ಮುಲ್ತು ಓಲಿ ನಾನು ಒಂದು ಮೊರನಿ ಬುಕ್ ಮಲ್ದಿತ್ತೆ ಮೂಜಿ ಅಂತಲಿದ್ದೆ ಸ್ವಲ್ಪ ಶರ್ಟ್ ಹ್ಯಾಂಗ್ ಮಲ್ದೆ ಒಂದು ನಿಮಿಷ ತೋಚ್ಪಾರೆ ಅಲ್ಲೇ ಇಂಚಿನ ಹ್ಯಾಂಗರ್ ಒಂದೇಕ್ಲ ಅಂಚನೆ ನಮ್ಮ ಆಣಿ ಹಾಕೊಡಂದಿಜ್ಜಿ ಮೊಳೆ ಹಾಕೊಡಂದಿಜ್ಜಿ ತೊಲೆ ಇಂಚಿನ ಮೂಜಿ ಬೈದಂಡು ಮೂಜಿക്ക് 120 ತದನ ಆದಿಪ್ಪೊಡೆ ಕರೆಕ್ಟ್ ನೆನಪಿಜ್ಜಿ ಇತ್ತೆ ಅದೇ ಮುಲ್ಪ ಒಂಜುಂಡು ಬುಕ್ ಒಂಜಲೆ ನಾನು ಮುಲ್ಪ ಬಾಲೆದ ಅಂಗಿ ಇಂಚ ಹ್ಯಾಂಗ್ ಮಲ್ಪರ ತೀತ್ತೆ ಅಲ್ಲೇ ಮುಲ್ಪ ಒಂಜುಂಡು ಕುಡೊಂಜ ಅಲ್ಪ ಅಂಗಿ ಪೂರ ಅಲ್ಪದೈಟ್ ಹ್ಯಾಂಗ್ ಮಲ್ದರ ಅಡ್ಡು ಅದು ಒಂಜಿತ್ತುಂಡು. ಸೊ ಅಂಚ ಒಂದೇ ಬುಕ್ ಮಲ್ದಿತ್ತೆ ಲಾಯ್ಕ್ ಹಾಕೊಂಡೊಂದು ನಮಕ್ಕದೆಲ್ಲ ಮೊಳೆ ಹಾಕೊಂಡು ಬೋರ್ಚಿದ ಗೆತ್ತುಂಡ ಅಂಡು ದುನ್ನದಲ್ಲ ಜಾಸ್ತಿ ದುನ್ನದನ್ನು ಪಾಡ್ರೆ ಹಾಪುಜಿ ಲಕ್ಕದ ಬರ್ಪುಂಡು. ಬಟ್ ಇಂಚ ಅಂಗಿ ಎಲ್ಲಿ ನಮ್ಮನ ವ್ಯಾನಿಟಿ ಬ್ಯಾಗ್ ಉಪ್ಪುರ ಪಾಡ್ರೆಗೆ ತೊಂದರೆಜ್ಜಿ. ಸೊ ನಾನು ಬುಕ್ ಮಲ್ದೆ ಅಲ್ಲಿ ಇಂಚ ಉಂಡು. ಸೊ ತೂವೋಡು ಈ ಥರ ಉಂಡು ಇಂಚ ಹಾಪುಣದೆಲ್ಲ ಮಿನಿ ಪಾಡು ತೂಪೆ ನಾನು ಇಂಚಿನ ಇಲ್ಲಕ್ಕೆ ಬೋಡನಾಗೆ ತೊಂದಿಪ್ಪೆ ಹಸ್ಬೆಂಡ್ ಎರೊಂದಿಪ್ಪೇರು ಪೊಕ್ಕಡೆ ಕಾಸು ವೇಸ್ಟ್ ಅಂತ. ಬಟ್ ಒಂದು ಯೂಸ್ಫುಲ್ ನಿಜವಾದ ತುಲೆ ಮುಲ್ಪ ತೂವಲಿ ತುಲೆ ಇಂಚಿನೆಲ್ಲ ಉಂಡೆ ನಡ ಬಟ್ ಒಂದು ಎಲ್ಲಿ ಆ ಹುಕ್ಸು ತುಲೆ ಇಂಚ ಪಾಡ್ದೇನು ಅಲ್ಲಿ ಬ್ಯಾಂಗಲ್ಸ್ ಹ್ಯಾಂಗ್ ಮಲ್ದೆ ತುಲೆ ಏತು ಯೂಸ್ಫುಲ್ ನಮ್ಮ ಆಣಿ ಹಾಕೊಂಡ ಗೆಪ್ಪುನಾಗ ಪೇಂಟ್ ಲಕ್ಕು ಯಾನೋ ಇಜ್ಜಿಬನಯ ಪೇಂಟ್ ಒಂಚೂರು ಲಕ್ಕುನ ಚಾನ್ಸ್ ಬಟ್ ಎಂಗಲ್ ಗೆಪ್ಪುನಾಗ ಇಜ್ಜದ ಆಣಿ ಅಂಡ ವಾಲೆ ಹೊಟ್ಟೆ ಆಪುಜ. ಸೊ ಅಂಚ ಬೊಕ್ಕ ಅವು ಹಾಕಾರೆಲ್ಲ ಆಗ್ತಿತ್ತಲ್ಲ ನಮಕ್ ಬರ್ಪುಜಿ ಆಣಿ ಬೊಟ್ಟೊಂದು ಕುಲ್ಲರ್ ಐಕ್ ನಮ್ಮ ಐಕ್ ಮುಂಚೆ ಎಲೆಕ್ಟ್ರಿಷಿಯನ್ 2 ಪೊಡಾಪುಂಡು ಅಂಚ ಹಿಡ್ದು ಒಂದು ರಗಲ್ಲಿಜ್ಜತ ಅಂಟ ಓಲ್ಬೋಡು ಅಲ್ಪ ಆಲ್ಮೋಸ್ಟ್ ಇಂಚಿನ ನನಗೆ ತೊಗೊಂಡು ದುನ್ನದೆ ಕಾಪುಜಿ ಮಸ್ತ್ ದುನ್ನದ ಹಾಪುಜಿ ಒಂದು ಮಲ್ಪಾರ ಲೈಟ್ ವೆಯ್ಟ್ ಓಕೆ. ಸೊ ಅಂಚ ಓಕೆ ನಾನು ರೆಡಿ ಆಪ ನಾನು ಪಾತ್ರನ ಕೂಡ ಲೇಟ್ ಹಾಕೊಂಡು ಬಗತಿಕ್ಕ ಓಕೆ ಯಾನ್ ರೆಡಿ ಆಯೆ ಅಂಚ ರೆಡಿ ಆತ ಏನು ಒಂದು ಡ್ರೆಸ್ ಎನ್ನ ಇನ್ನಿತ ಲೈಟ್ ಹಾಕೊಂಡು ಓ ನಮಗೆ ಲಕ್ಕಿ. ಸೊ ಎಂದಿನ ಫೈನಲ್ ಲುಕ್ ನಾನು ಥರ ಕಟ್ಟೋಡು ಸ್ಟಿಕ್ಕರ್ ಪ್ರತಿಯೋಡು ಆಯನ್ ರೆಡಿ ಮಲ್ಪೋಡು 7 ಗಂಟೆ ಜನ ಎಲ್ಲ ಬೈದು ಜೀರಿಗೆ ಅವಳು ಅಂಚೆ 7 ಪೋಯಿ ಬಂಡೇರು. ಸೊ ತೂಪುನು ಎಡ್ಮಾರಿ ಕರೆಗೆ ಟೆಂಪಲ್ಗೆ ಪೋಡು ಹಸ್ಬೆಂಡ್ಗೆ ರಂಗ ಪೂಜೆ ಉಂಡಿನಿ ಸೋಮವಾರದ ಆಯ್ತು ಅಲ್ಲ ನಾನು ಇಲ್ಲಡ್ ಬಿಡ್ದು ಪೋಡಾರು. ಫೈನಲ್ ಲುಕ್ ಹಸ್ಬೆಂಡಲ್ಲಿ ಕಾಯ್ತಿದ್ದಾರೆ ನೋಡಿ ಹಾರ್ನ್ ಹಾಕಿದ್ರು ಕೇಳ್ತದ ಅಲ್ಲಿ ಸಿಗೋಣ ಬಾಯ್. ಹಾಲಿಗೆ ಬತ್ತ ತಾಲಕ್ಕೇನು ಅಂದಿಜ್ಜಿ ಮಾತ್ರ ಸ್ಟಾರ್ಟ್ ಆತ ಜಗೊತ್ತುಜಿ ಗಾನ ವೈಭವ ಯಕ್ಷಗಾನ ಪದ್ಯನ ಅಂದ್ಲ ಗೊತ್ತುಜಿ ಗಾಡಿ ಬರ ಬೈದಿಂಡು ಅಲ್ಲ ಶುರುವಾತ್ನು ಯಕ್ಷಗಾನ ಹತ್ತು ಪದ್ಯ ಬಂದ್ಬಿಡೋಣ ಅಂತೋಡ ನಮಗೆ ಇಂಚ ರೆಡಿ ಆತೆ ಆಗಿತ್ತನೆ ಕಾಣ್ತಿಕ್ಕೊಂದಿಲ್ಲೆ ಅಂಚ ಹೊಲಗದಿ ಚಾಯ್ ಅನಾಡ ಬೇಗನೆ 2 ಗಂಟೆಗೆ ಇಲ್ಲ ಪೋಪುನ ತೂಪು ಬುಕ್ಕ ಏರ್ ರಿಕ್ಷಾಡ ಹೋಪು
ಮದಿಮೆನ ಹಾಲ್ ಉಂಡತ ಅವೇ ಒಂದು ತಿಂಡಿ ಬರೋಂಡು ವೆಲ್ಕಮ್ ಜ್ಯೂಸ್ ಸಮೋಸ ಸೆಕೆಂಡ್ ಟರ್ನ್ ಲೈಮ್ ಜ್ಯೂಸ್ ಊಟಕ್ಕೆ ಬಂದ್ವಿ. ಒಂದು ಊಟ ಎಲ್ಲ ಆಯಿತು, ಸಿಂಪಲ್ ಇತ್ತು ಊಟ, ಪರೋಟ ಎಲ್ಲ ಇತ್ತು. ಸೊ ಫ್ರೆಂಡ್ಸ್, ಊಟ ಎಲ್ಲ ಮುಗಿಸಿ ಹೋಗ್ತಾ ಇದ್ದೀವಿ. ಇದು ರುಮಾಲ್ ರೋಟಿ ಎಲ್ಲ ಇತ್ತು, ಗಸಿ ಮತ್ತು ಫ್ರೂಟ್ ಸಲಾಡು, ಸ್ವೀಟ್ಸು, ಅನ್ನ ಸಾಂಬಾರು ಇತ್ತು. ನಾನು ಅನ್ನ ಸಾಂಬಾರು ತಗೊಳ್ಳಿಲ್ಲ, ಸ್ವೀಟ್ಸ್ ಎಲ್ಲ ತಗೊಂಡೆ. ಸೊ ಹಸ್ಬೆಂಡ್ ಲೇಟ್ ಆಗುತ್ತಾ ಅಂತ ಹೇಳಿ ಹೊರಟ್ವಿ ಈಗ. ಸೊ ಫಲಹಾರ ಮಲ್ತ ಮಸಾಲೆ ಇತ್ತು ನನಗೆ ತೊಂದುಜಿ, ರುಮಾಲ್ ರೋಟಿ ಪೂರಗೆ ತೊಂಡೆ. ಒಂದು ನಿಮಿಷ. ಓಕೆ ಫ್ರೆಂಡ್ಸ್, ಎಂಕಲ್ನ ಉನ್ನಸಾದ ಪೋಂದುಲ್ಲ. ರುಮಾಲ್ ರೋಟಿ ಬೊಕ್ಕ ನುಪ್ಪು ಸಾರು ಇತ್ತಂಡು, ಎರಡು ಬೊಕ್ಕ ಗೀ ರೈಸ್ ಇದ್ದದನ್ನು ಇತ್ತು ನನಗೆ ತೊಂದುಜಿ. ಬೊಕ್ಕ ಫ್ರೂಟ್ ಸಲಾಡ್ಗೆ ತೊಂಡೆ, ಪಾಯಸ ಇತ್ತು ನನಗೆ ತೊಂದುಜಿ, ಸ್ವೀಟ್ಸ್ ಇತ್ತು ನನಗೆ ತೊಂಡೆ. ಮೇರೆಗೆ ಲೈಟ್ ಹಾಕೊಂಡೊಂದು ಎಂಚ ಗಬ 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 ತಿಂದೆ ಅಂದಿಜ್ಜಿ. 6 ತಿಂತುಜಿರು 8:25 ಆಂಡ್ ಆಲ್ರೆಡಿ. ಸೊ ಎಂಕಲನ್ನು ಗುರುದ್ವಾರ ಟೆಂಪಲ್ ಬರೋಡು. ಸೊ ಯಾನು ಈ ಬ್ಲಾಗ್ ನೆನ್ ಮತ್ತೊಂದಿಲ್ಲ. ವಿಡಿಯೋ ಇಷ್ಟ ಅಂಡ ವಿಡಿಯೋ ಬಂದು ಲೈಕ್ ಕೊರಲೆ, ರೆಗ್ಯುಲರ್ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮಾಡ್ತೀವಿ. ಯಾಕೆ ಹೋದ್ ಬರ್ತೆ.